ಪರಿಹಾರದ ಮನ್ನಡಿ ನೀನು ಪಾಲಿಸುತ್ತಂಡ ಒರಿಯಂದು ಒರಿಯಪ್ಪನ್ನು ವಿಚಾರತ್ತು ಸರ್ವರಣ ದೇವರು ಮಾಡಿಕೊಂಡಾಡು ಏನು ನನಗೆ ಒತ್ತು ಪ್ರಕಾರ ಜಾಗೆ ಮಾಡಾತವಳು ಜಾಗೆ ಜಾಗೆ ಅಲ್ಲಿದ ಬಡ್ಪುಡು ಮೂಜು ಕುಡಿಯುವ ಕಾಲುಡು ಆಯ್ತ ತಿಮ್ಮನ ಆಯ್ತ ಕಾಲುಡು ಬೆತ್ತು ಬೊಗ್ಗುದ ನಾಗ ನಡೆ ಸರ್ಪ ಜಡ ವಿಷತಮನ್ನು ನಿನ್ನೆತ್ತಿ ತಳಗು ಜಾಲುಡು ಬತ್ತು ಬೊಗ್ಗುದ ನಂಡಲ ಪಾಪದ ಒಂಜಿ ಊರು ಪೈಯಾರ್ದ ಮಣ್ಣು ಅದೇ ಚಿತ್ರ ಬುಧ ಕಾಲುಡು ಮಲ್ಪಾದನ ಈ ಮಣ್ಣುಡಿ ಅನ್ನ ಕೊರ್ಲು ಬೋಲ್ಲೆತ್ತು ವರಂಜಿ ಹೋಗಯ ಏಟೆ ಏರ್ಲ ಕೊಡ್ತೀನಿ ಅತ್ತಿ ಯಾನೇ ಕೊಡ್ತೀನಿ ಅವಳು ಮೊಂಡದಾನೆ ಕಾಲುಡು ಯಾನು ಕೊರತೆ ಹೆಣ್ಣ ಮೂಗಿರದನ್ನು ನಿಕಲಿಗೂ ಅಲ್ಪ ಇಷ್ಟ ಉಂಟು ಅಲ್ಪ ಕೊಡುತ್ತಾನೆ ಪರಿಹಾರದ ಮಣ್ಣು ತುಂಬ ಹಾಕಿಜಿ ದೈವ ಯಾನು ಕೊಟ್ಟಾಕಿಜಿ ದಾಗೆ ಮಡಾಸ್ಥಾನದ ಬಾರಗೇರ್ನ ಎನ್ನ ಜೋವು ಜೋಹನೆರ್ನ ಭಕ್ತಿ ಹಾಳಾತಿಜಿ ನಿಜ ಉಳಕಲ ಹಿಡಿದು ಸ್ವಾಮಿ ದೈವದ ಮಾದೇವನ್ ಚಿತ್ರ ಮಮಕಾರ ಏತುಂಗು ಮನ್ನ ವಿಚಾರ ಮಾಯಗುಳ ಎಂಕಳ ಮಾತ್ರ ಅಕಲಿಗ ಮಾತ್ರ ದೇವರಾಡಿರು ಐವಲಾಡಿದ ಮುಟ್ಟ ರೂಪ ದೋಪದಿನ್ನಜ್ಜಿ ಭಕ್ತಿ ಕಾಲದ ಗುಂತು ನಿಗಲ ಪೂರ್ವಿಕೆರ ಕಾಲಡು ಮಲ್ಕೊಂಬೈದ ಕಟ್ಟು ಬದ್ನಾಜಿ ಕಟ್ಟಗ ಮಾಯ ವಿಧತತ್ತು ವಿಧತು ಬರುವೆ ರೂಪತತ್ತು ರೂಪಡು ಬರುವೆ ಗೊತ್ತಿನ ಭಾಷೆ ಆ ಭಾಷೆನಿದವರ ಮುಟ್ಟೋಗು ಗಾಚಾರ ಗುರುತಿನ ಮಾಯ ನಿಜ ಬಣ್ಣಗ ಏರ್ಲ ಕಲ್ತೊಂದು ಬೈದಿನ್ನಜ್ಜಿ ಪೋಣಗ ಏರ್ಲ ಬದ್ದು ಪೋಪಿನ್ನಜ್ಜಿ ಆತ ಜಾಗಡಿ ದೈವ ಜುಮಾದಿನ ದೈವಲ್ಲ ಪೊರ್ಲು ಬೋಲಿ ಆನಗ ಪಯ್ಯಾರದ ಮಣ್ಣು ನಮ್ಮ ಜುಮಾದಿನ ಪೊರ್ಲು ಬೋಲಿ ಆವಡು ಬಲ್ಬೈರ ಕಂಡುಗು ಪಾಡಿಯನ್ನಾಂಡ ಕಿರಪೋನಗ ಕೊಡಿಪಾದು ಮುಂಗೆ ಬರ್ಪಾದಿನ ದೈವ ಯಾನ್ ಮಾಯ ಮಲ್ಪಾದ ಜತ್ತಿ ಭಂಡಾರ ಮಿತ್ತು ಮೋಡು ಮಂಡ పొట్టు బిత్తులు పెట్టేది పొత్తు దియాన దంపతుల కిరపోనగ కొడిపాదు ಬಾಲತಿನ್ ಪವನ ಚಿತ್ರ ಮಾಯ ನಿರ್ಮಾಣದ ಕಟ್ಟು ಪ್ರಕಾರ ಕಾಲದವರ ಮುಟ್ಟುಗು ಜಾಗೆ ಮಡಾಸ್ತಾನುಡು ಏತಾತ್ರ ಚಾಕಿರ್ ಮಾನೇರಿ ಏತಾತನ ಮಾಯ ಅಂದಳಬೇಕೆ ನಿಜ ತೀರ್ಮಾನದ ಕಟ್ಟು ಪ್ರಕಾರ ಪಾರಪಾಡು ಬಾಕಿತಿ ಮಾಡ ಗಂಪ ಕಂಡು ಬತ್ತು ಬೊಗ್ಗು ನಿಂತಿನ ಗಡವಾಡು ಸ್ಥಳ ಅದು ಮಲ್ಕೊಂಬೈದಿನ ಕಟ್ಟು ಇಂತ ಹಾಕಿದಿನರು ದೊಡ್ಡ ಕಾಲುಗೋರ ಯಾವತ್ತ ಕಟ್ಟಿನ ಸಿಂಗಾರದ ಮಿಚ್ಚಿ ಚಿತ್ತಿನ ಗಜಮರ ಏರಂಚಿತ್ತಿನ ಚಪ್ಪರ ದುಂಪ ಕೂಟ ಚಿತ್ರ ಮನ ಮತ್ತಾರ ಮೇಲೆ ಮಲ್ಕೊಂಬೈದಿನ ಕಟ್ಟು ಜಪ್ತಿಗೆ ದಾಟಿಂಚಿದ್ರೆ 56 ರೂಪಾಯಿದ ಬಳ್ಳಿ ಬಂಗಾರ ಕಂಡು ಕಡಪಟ ದಾಟ ಬೋಡರ ಇಚ್ಚಿನ ಚಾರಗುತ್ತಿನ ಕೈ ಮಾರಿ ಮಂಕಾಳಿ ದುರ್ಗಿದು ಮಾವತಿ ಚಂಡಿ ಚಾಮುಂಡಿ ಓಂಕಾರಿ ರೂಪ ಕುಮಾರಿ ಕೋಮಲ ಭಕ್ತರಿಗೆ ಬೋಡಾದೆ ಬಳತಿಡೆ ಅಮೃತ ಕಲಶ ದುಷ್ಟರಿಗೆ ಬೋಡಾದೆ ಎಡತಿಡೆ ವಿಷದ ಕಲಶ ಕರಿಯ ಸಂಕಮಾಲ ಬಲ್ಯ ಸಂಕಮಾಲಿನೆ ಕಟ್ಟಪಾಡ್ಪೋಂಡೆ ಆಲುದ್ದರೆ ಮತ್ತೊಂದಾರಣ ಮಲ್ಪ ಉಂಡ ಯಾನ ಬಂಟೆ ಪುಟ್ಟದ ಬೇರೆ ಪೊರ್ಗಳು ಮಲ್ಪಾದು ಮದ್ಮಾಯಿ ಬರುವ ಉಂಡ ನಿಜ ನಂದಾದೀಪದ ಲೆಕ್ಕಣಿಗಲಿ ನಡಬಳಕುಲ್ಲ ಉಂಡ ಯಾನ ಬಂಟೆ ಮದ್ಮಾಯಿ ಬರುವ ಉಂಡ ಪಾಡಿಕೊಂಡು ಕಟ್ಟದ ಬೇರೆ ಕಟ್ಟಡ ಕರ್ಪ ಉಂಡ ದೈವಾದಿ ನಡಗುಡಿಯ ರಾಜ್ಯದ ಕಲಾ ವಿಚಾರ ಸ್ಥಳ ಮಲ್ಕೊಂಬೈದ ಕಟ್ಟು ಪಂಚ ಮಧ್ಯಸ್ಥರ ಬತ್ತಿನ ಚಿತ್ರ ಬರ್ತು ಉಂಡ ಚಿತ್ರ ಸಮಯ ಬತ್ತಿನ ಚಿತ್ರ ಕಲಿಗೆ ಮದಿಪು ಬತ್ತಿನ ನನ್ನ ದತ್ತ ಮಾರಿ ಮಕ್ಕಳಾಟಿಗೆ ಅದು ವರಂದೆ ಪೂ ಬಂತು ಪ್ರಾರಬ್ಧ ಫಲ ಇರನ್ನ ಬಿಡುಪು ಖಂಡಿತ ಬರ್ತದೆ ಕಾಲುಗಲ್ಗೆ ವೇದನೆ ಭೂಮಿಗೆ ಗೊಲ್ಪು ಕೊರ್ಪಿನ ಸೂರ್ಯಚಂದ್ರಗಳ ಕಾಲ್ಗಲ್ಗೆ ರಾಹು ಕೇತು ಬಂಪಿನ ಮುಖ್ಯ ಪತ್ತುಳಿಗೆ ಅದೇ ಅಂಚೇನ ಮಂಜಿ ಕಾಲ್ಗಲ್ಗದ ವೇದನೆ ನಮ್ಮ ಪಾಲ್ಗೆ ಜಗ್ಗಿರಿದು ಮೂರು ಬಂಟಿನ ಬಯಸುಕೆಯನ್ನಕ್ಕೆ ಇನ್ನು ಒಡಿಯೇ ಬರ್ತಿನ ಭಾಷವಾ ವಿಚಾರ ಅಂತ ಮತ್ತೊಂದು ಬಾಸ್ಕೊಂಡ ತುಳುವನಾಡ ಜಿಲ್ಲೆ ಪರಶುರಾಮ 16 ಗಂಗೆದ ತನು ಮಧ್ಯಡು ಅವರ ಕತ್ತಿನ ಕಾರ್ಯ ಬಾಬರು ಮಲ್ಕೊಂಡು ಬರ್ಕೊಂಡ ಮದಿಪುಡು ಕಡೆ ಕಟ್ಟ ಅದು ತೀರ್ಮಾನ ಮಲ್ಕೊಂಡು ಬಲ್ಲ ಅಂತ ಕೊಟ್ಟಿನ ಭಾಷೆಗೂ ಮಾತ್ರ ಬೋಡ ನಿಜ ಕಾಲ್ಗಲ್ಗೆದ ವೇದನೆ ಬರ್ಪಿನ ಇತ್ತು ನಂಡ ಪಯ್ಯಾರ್ದ ಗ್ರಾಮಡು ನೆತ್ತಿಕೆಯನ್ನೇ ಯಾನು ನಂಡಲ ಎನನ್ನು ನೆತ್ತಿಕೆಯನ್ನಾರು ಎನ್ನು ಉಡಿಯೇ ಮಾರು ಉಡಿಯೇ ಮಾರುದ್ರ ಮಾಲಿದೇಶ್ವರ ಮಹಾಗಣಪತಿ ದೇವರ ಪಾದ ಬರ್ತುವೆ ತೀರ್ಮಾನದ ಕಟ್ಟು ಪ್ರಕಾರ ಸ್ಥಳತ ನಾಗಬ್ರಹ್ಮರ ಅನ್ನು ಮಲ್ಪೋವಣ್ಣ ಗ್ರಾಮಕರ ಕಟ್ಟಡ ಹಲವಾರು ಶಕ್ತಿಲುಪ್ಪರೆ ಅವು ಒಪ್ಪ ತಪ್ಪು ಮಲ್ಪೋವಣ್ಣ ಪಲ್ಲಿದ ಪಡುಪು ಮೂಜಿಗುಡಿ ಒತ್ತಿಮಮ್ಮಾಯಿನ ಅನ್ನು ಮಲ್ಪೋವಣ್ಣ ಆರು ದೇವರಾದು ಉಂಟು ದೇರು ಗ್ರಾಮಡು ಮೂಜಿ ಸಾರು
ಮೂಜುಗುಡಿ ವರ್ತಿ ಮಮ್ಮಾಯಿ ಮೂಜು ಸಾರಳು ಒಂಜಿ ದೈವ ವಿಮುಕ್ತಿಲೆಗೆ ಸರಿಸಮಾನವಾದ ಮಾಯಾಬನ್ ಪುಚ್ಚತ್ತಿನ ಶಕ್ತಿಲು ಬೆಳಗೊಂದು ಬೈದಿಂಚಿತ್ತಿನ ಸಮಯಗಳಿಗೆ ಕಾಲಗಲ್ಗೆದ ವೇದನ ಭರತನತ್ತಿನ ದೇವರ ಪಾದ ಬತ್ತುವೆ ಮಾಡ್ಬಾರ್ದು ಸರಾಳಜಿ ಮಾಡಿದ ಮಲ್ಪ ಯಾವ ಕಾಲಡು ಬಲ್ತು ಬದಲ ಕಾರಬಾರ್ದು ಗುಷ್ಟ ಊರ್ದು ಜಡಕೊಂಡ ನಿರ್ಣಯದಾಂತಿನ ವಿಚಾರ ತೀರ್ಮಾನದ ಕಟ್ಟು ಪ್ರಕಾರ ಹಲವಾರು ಜಾತಿಯ ಕೆಲವಾರು ಕುಂಚ ನಿರ್ಮಾಣ ಮಲ್ಪಾದ ಕುಂಚ 14 ಜನರ ಮಾಸಿ ಶಿವರಿಯಾನು ದೇವರೆಡೆ ಒಂಜಿ ಮುಟ್ಟು ತಿರ್ತು ದೈವರೆಡೆ ಒಂಜಿ ಮುಟ್ಟು ಅಧಿಕಾರಡು ಮೆರೋ ಬೈದ ಕ್ಷತ್ರಿಯಾನ ಅನ್ನೊಂದಾಂಡ ಕಾಲಗಲ್ಗೆದ ವೇದನ ಜಡ್ಜಾಯಿ ಪೂರ್ಣ ಇತ್ತುಂದಾಂಡ ದೇವರ ಪಾದಬತ್ತು ನಡುತ್ತ ಮರಿಕುಲಂಚಿದುವನೆ ಜಾಜಮಡ ಸ್ಥಾನದ ಭಕ್ತಿ ಜಂಚಿದುವನೆ ಜೋಜೋನೆ ಅನ್ನು ಮಲ್ಪವನೆ ಹಾಲಿನ ಅಲಿಪುವೆ ಎಟ್ಟಿನ ಕೈವದಗ ಈ ಕಾಲದ ಮೇಲ್ಕಾಲ